ಉಡುಪಿ ಉಚ್ಚಿಲ ದಸರಾ 2025ರ ಪ್ರಯುಕ್ತ ಸಮಾಜ ಸೇವೆಯ ಗುರಿ ಇಟ್ಟುಕೊಂಡು ನಡೆಸಿಕೊಂಡು ಬರುತ್ತಿರುವ ಕಿಂಗ್ ಫಿಶರ್ ಟೈಗರ್ಸ್ 2ನೇ ವರ್ಷದ ಊದುಪೂಜೆ ಕಾರ್ಯಕ್ರಮವು ಇಂದು ಸಂಜೆ 6:30ಕ್ಕೆ ಕಾಪು ತಾಲೂಕಿನ ಪಣಿಯೂರಿನಲ್ಲಿ ನಡೆಯಲಿದೆ. ಲೋಬಾನ ಸೇವೆಯು ಅಕ್ಟೋಬರ್ 2ರಂದು ಬೆಳಗ್ಗೆ 7 ಗಂಟೆಗೆ ನಡೆಯಲಿದೆ ಎಂದು ಸಂಘಟಕರು ತಿಳಿಸಿದ್ದಾರೆ. ಹಾಯ್ ಮಾತೆ ನಮಸ್ಕಾರ. ಯಾನಿಕಲ ಪ್ರಕಾಶ್ ತುಮಿನಾಡು. ಉಡುಪಿ ಉಚ್ಚಿಲ ದಸರಾ ಮಹೋತ್ಸವದ ಪ್ರಯುಕ್ತ ಕಿಂಗ್ ಫಿಶರ್ ಟೈಗರ್ಸ್ ಮುಕ್ಲು 2ನೇ ವರ್ಷದ ಪಿಲಿಜಪಡ ಹೊಂದಿಲ್ಲರು ಮುದತ ಊದು ಪೂಜಾ ಕಾರ್ಯಕ್ರಮ 1 ಅಕ್ಟೋಬರ್ 1ನೇ ತಾರೀಕಿನಲ್ಲಿ ಬಯ್ಯ 6 ಗಂಟೆಗೆ ನಮ್ಮ ಪನಿಯೂರುಡು ಬಾರಿ ಮಲ್ಲಮಟ್ಟ ನಡಪೆರುಂಡು ಮಾತೆಲ ಬಲೆ ಪಾಲ್ಪಡಲೆ ಕಾರ್ಯಕ್ರಮ ಹೊರಲು ಮತ್ತು ಕೊರಲೆ ಬಂದು ಈ ಮೂಲಕ ಭಿನ್ನಯ ಮಂತದಲ್ಲೇ ಅಂಚನೆ ಈ ಕಾರ್ಯಕ್ರಮಗಳು ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು. ಮಾತರೆಗಳು ನಮಸ್ಕಾರ. ಕಿಂಗ್ ಫಿಶರ್ ಟೈಗರ್ ಮೊಗಲ್ನ 2ನೇ ವರ್ಷದ ಪಿಲಿವೇಶ ಕಾರ್ಯಕ್ರಮ ಉಚ್ಚಿಲ ದಸರಾದ ಪ್ರಯುಕ್ತವಾದ ಅಕ್ಟೋಬರ್ 1 ಬೊಕ 2 ತಾರೀಕದಲ್ಲಿ ಊತು ಪೂಜೆ ಅಂಚನೆ ಲೋಬನ ಸೇವೆ ಕಾರ್ಯಕ್ರಮ ನಡಬರುಂಡು. ಈ ಒಂಜಿ ಕಾರ್ಯಕ್ರಮಕ್ಕೂ ಮಾತೆರ್ಲ ಬಲ್ಲೆ ಈ ಒಂಜಿ ಕಾರ್ಯಕ್ರಮವನ್ನು ಬಾರಿ ಮಲ್ಲ ಮಟ್ಟಡೆ ಯಶಸ್ವಿ ಮಲ್ಪಲೆ. ನಮಸ್ತೆ ಮಾತೆರೆಗಳ ನವರಾತ್ರಿ ಪರ್ವದ ಶುಭಾಶಯಗಳು. ಬಂದಲೆ ವಿಜಯದಶಮಿ ದಾನಿ ಕಿಂಗ್ ಫಿಶರ್ ಟೈಗರ್ಸ್ ಒಂಜಿ ಜವಣ್ಣರು ಪಿಲಿವೇಶ ಪಾಡೊಂದುಲ್ಲೆರು ಮೊಗಲ ಒಂಜಿ ಟೀಮ್ಗೂ ನಮ್ಮ ಸೈಡ್ ಇರೋದು ಆಲ್ ದಿ ಬೆಸ್ಟ್ ಮಲ್ತೊಂದುಲ್ಲೆ ಒಂಜಿ ಸಮಾಜ ಸೇವೆದ ಉದ್ದೇಶವಾದ ಒಂದೊಂದು ಮಂತೊಂದುಲ್ಲೆರು ಸಪೋರ್ಟ್ ಮಲ್ಪಲೆ. ನಮಸ್ಕಾರ. ಹಾಯ್ ಮಾತೆರೆಗಳ ನಮಸ್ಕಾರ. ಯಾನಿಕಲ ಮುಖದ ವಿನೋದ್ ನಿರ್ಮಾರ್ಗ ಗೈಸ್ ವಿಷಯದಾದಪ್ಪ ಪಂಡ ಕಿಂಗ್ ಫಿಶರ್ ಟೈಗರ್ಸ್ ಪಣಿಯೂರು ಮಕ್ಕಳೊಂಜಿ 2ನೇ ವರ್ಷದ ಪಿಲಿ ಜಪ್ಟ ಒಂದುಲ್ಲೇರು. ಸೊ ಒಂದೇತೊಂಜಿ ಊದು ಪೂಜೆದ ಕಾರ್ಯಕ್ರಮ ಏಪ ಪಂಡ 1-10-2025 ಬೈ ಆಜರಿಕೆ ನಡಪೆರಂಡು. ಸೊ ಊರಲ್ಲಿ ಈ ಕಾರ್ಯಕ್ರಮ ಬಲೆ ಸೊ ಯಾಳ ಬರ್ಪ ನಿಖಲ ಬಲೆ ಸೊಲ್ಮೆಲ್ ಮಾತೆರೆಗಳ ಜೈ ತುಳುನಾಡು. ರವಿರಾಜ್, B4 ನ್ಯೂಸ್, ಪಡುಬಿದ್ರೆ.